ಬರ್ತಿರ್ಲಿ ಯಾನಿಗೆ ವಿಡಿಯೋ ಅಲ್ದಿಲ್ಲ ನಿಗುಳು ಯಾನ್ ಪೋತ್ ಬನ್ನಟ ಇರೋರಪ್ಪ ಒರ್ತಿ ಪಾತೆ ಅದನ್ನ ಒರ್ತಿ ಮನೆ ಒರಿ ಮನೆ ಪದಗಳು ಮದ್ಮೆ ಮದ್ಮೆ ರೇಗೆ ಅರೆ ಗಾಡಿಕ್ಕ ಗೈಸಲ್ಲಿ ನಮ್ಮ ಬೆದ್ರದ ಕಮಲಾಪಿನ ಗೈಸಲ್ಲಿ ಏನು ಅಪೂರ್ವ ಡೇರ್ ಕೊರ್ನಿ ಬೆದ್ರದ ಶೋನಂತೀರಿ ಭಾರಿ ಹೆಲ್ಪ್ ಆಯ್ತು ದಾನಿಯಾ ದೇರ್ ದಯಟು ಒಲ್ಲ ಮಿಡ್ಲಡ್ ಮನ ನಡು ರೋಡ್ ಒಲ್ಲ ಕೈ ಕೊಡ್ತುಜಿ ಮದ್ವೆ ಫಂಕ್ಷನ್ ಪೋಪಿನ ಹಿಡ್ದಮ್ ಕೂಡ ಬತ್ತದು ತೂದು ಪೋ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಗಾಯ್ಸ್ ಇನಿ ನಮ್ಮ ಎನ್ನ ಮೆಗ್ದಿನ ಕಣನನ ಮೆಗ್ಗೆನ ಮದ್ಮೆ ಬಿದರ್ದ ಪನ್ನ ಎನ್ನ ಎಂಗಿನ ಬಿನ್ ಎನ್ನ ಮೆಗ್ದಿನ ನನ್ಗೆನ ಹಾಂ ಮೆಗ್ದಿನ ನನ್ಗೆನ ಮದ್ಮೆ ಲಾಸ್ಟ್ ದಾರ್ನ ಲಾಸ್ಟ್ ಟೈಮ್ ಎಂಗೆ ಪೋಯಿತ್ತ ಆರ್ನ ಮಿಡ್ಲ್ ದಾರ್ನದೆ ಮಧ್ಯದಾರ್ನ ಲಾಸ್ಟ್ ಟೈಮ್ ನಿಂಗೆ ತೂದುಪಾರ್ ಲಾಗ್ ನಮ್ಮ ಐಟ್ ನಡುದಾರ್ನಕ್ಕೆ ಹೆಂಗೆ ಪೋಯಿತ್ತ ಮದ್ಮೆಗೆ ಇತ್ತೆ ಏನು ಪೋಪುಜಿ ನಿಂತೀನಿ ಆಂಡ ಲಾಸ್ಟ್ ಮೂಮೆಂಟಾಗ ನಮ್ಮ ಶಾರದಾ ಮಾತೆ ಕನ್ವಿನ್ಸ್ ಮಲ್ತದ್ದು ಆಂಡ್ ಎಂಚಲ ಕಿದಾಡಿಯ ಎಂಬಕ್ಕೆ ನನ್ನ ಫ್ರೆಂಡ್ ಕೌಶಿಕಡ ಗಾಡಿ ಬರಗೆ ತಂದು ಬಿದಾಡಿ ನೀ ಗಾಡಿ ಅವಳು ಉಂಡು ಚಲೋ ನಮ್ಮ ರೆಡಿ ಆದ ಪಿದಾಡ್ಬೇಕು ನಿಗಲಿಕ್ಕೆ ಎಂಕಲ್ಲ ಲುಕ್ ಹೋಜಪ್ಪ ಚಲೋ ಗಾಯ್ಸ್ ಯಾನು ಪಿದಾಡ್ದು ರೆಡಿ ಆಂಡ ಎನ್ನ ಅಪ್ಪೆಲ್ಲ ಆರ್ನ ಮರ್ಮಲ್ಲ ನನ್ನ ರೆಡಿ ಆಯ್ತು ಚೇರು ಒಂಜಿ ಕಾಂಡೆ ಶುರು ಮಲ್ದೇರು 2 ಜನ ಪಿದಾಡ್ರೆ ನನ್ನ ಕಾಜಿ ಡಿಸೈಡ್ ಆಗ್ತದೆ ಹಾಂ ಒಂಜಿ ಪುಲ್ಯ ಗಂಟೆ ಆಜಿ ಗಂಟೆ ಲೆಕ್ಕ ಶುರು ಮಲ್ದೇರು ಹಾಂ ದೇ ನನ್ನ ಮುಗಿದಿಜಿ ಉಳ್ಳಾಯ್ಡ ಅಂಡ್ರೈತೆ ಪಿದಾಯ್ಡು ಅಯ್ಯೋ ದೇವರೇ ಏನೋ ಪೋಸ್ ನಮ್ಮ ಮನಸ್ಯ ಅಯ್ಯೋ ಇಚ್ಚಿನ ಪೋಸ್ ಚೆಕ್ ಸೂಪರ್ ಪೋಸ್ ಏದಕ್ಕೆ ಪಡ ಫೋಟೋ ಪತ್ತಿಗೆ ಪುಡಿಯ ಮೆಲ್ಲ ಮತ್ತೆ ಜೋರು ಬರ್ತಿರ್ಲಿ ಯಾನಿಗೆ ವಿಡಿಯೋ ಅಲ್ದಿಲ್ಲ ನಾನು ಇನ್ನೊಂಜ ಅಲ್ಲ ಸೋಲಾಗಿ ಸೊ ಗಾಯ್ಸ್ ಫೈನಲಿ ನಮ್ಮ ಪಿದಾರ್ದ ಬಾರಿ ಒಂಜಿ ಕಾಂಡೆ ಪಿದಾರ್ದು ಎಂಕಲ್ನ ರಡ್ಡು ಮಾರಾಣಿ ರೆಡಿ ದೇವ್ರು ನಿಂಗೆ ಒಳ್ಳೇದು ಮಾಡ್ತದ ನಿನ್ ಜನ್ಮಕ್ಕೆ ಹೋಗೋ ಶಾಕ್ ತುಪ್ಪೇರು ಕಾಂಡೆ ಪಿದಾರ್ದು ಅನ್ನ ಕಾಂಡೆ ಸಾರಿ ಕೋಡೆ ರಾತ್ರಿ ಸುರು ಮಲ್ದಿರಿ ಪೂಗಟ್ರೆ ಪೂಗಟ್ಟದಾಗಲ್ಲ ಆಯ್ತ ಬರ ಅದು ಇನಿ ಯಾನಾಗ ಲೇಟ್ ಆಂಡ್ ಅಲ್ಲೇ ಪಿರೋಡು ಎಂಕಲ್ನ ಆಯುಷಿ ಯಾರು ಪಿದಾರ್ದತ್ತೇನಾ ಹಿಂಗೆ ಬೇಗತ್ತನ ಜೋರಿ ಅಮ್ಮನ ಫೋಟೋ ಶೂಟ್ ಮಾಡ್ಬಿಟ್ಟು ಬಂದಿರ್ ಈಗ ಫೋಟೋ ಬರೋಕೆ ಬಗ್ಗೆ ಏನು ಬೇಗತ್ತು போய் கூட போது ಏನು ಮೋಡಿ ನೀರು ಪಡ ಬತ್ತೆ ಅಣ್ಣ ಇತ್ತೇನು ಆಯುಷ್ ಯಾರಿಶಾಗಲೇ ಎಂಕಲ್ ಡ್ರೆಸ್ ಪಾಡ್ದು ಜಾಗ ಇಸ್ ದೇಪನಾಗಲಿ ಪ್ರತಿ ಸಲ ನಮ್ಮ ಫೋನಾಗ ಎಂಟು ಡ್ರೆಸ್ ಕಕ್ಕುವೇರು ಐಕ ನಮ್ಮ ಈ ಸಲ ಅಂತ ಪ್ಲಾನ್ ಚೇಂಜ್ ಮಾಡ್ತೀನಿ ಅಪ್ಪ ಹಾಯ್ ಬಲ್ಲೆ ಅಲ್ಲ ಕೂತ್ರೆ என்ன ಚೇಂಜ್ ಮಾಡ್ತೀನಿ ಅಲ್ಲಿ ಅಪ್ಪ ಹಾಯ್ ಬಲ್ಲೆ ಹಾಯ್ ಎಲ್ಲ ನಿಕ್ ತರಿಕ್ ಮಾಡ್ರೆ ಅವು ಏನಿಗೆ ಅಂತೀನಿ ತರಿಕ್ ಮಾಡ್ರಿ ನಿಗುಳು ಯಾನ್ ಪೋತ್ ಬನ್ನಟ ಇರೋರಪ್ಪ ಒರ್ತಿ ಪಾತೆ ಅದನ್ನ ಒರ್ತಿ ಮನೆ ಒರಿ ಮನೆ ಪದಗಳು ಕನಿಗುಲು ಇರುವರಪ್ಪ ಲಡಾಯಿ ಮಲ್ತೊನೊಚ್ಚಿ ಪೊರ್ಲುಡು ಎಡ್ಡೆಡು ಪುಲೆ ಎಂಗುಲೆ ಲಡಾಯಿ ಮಲ್ತೊಂದ ಇದ ಮುಟ ಲಡಾಯಿ ಮಲ್ತೊಂದ ಒರಿ ಪಾತೆ ಅದನ್ನ ಒರಿ ಎಡ್ಡೆಡು ಪುಲೆ ಎಂಗಲ ಡಬ್ಲ್ಯೂ ಅವರಣ್ಣ ಒರಿಯ ಗರ್ವನ ಇಂಜ ಒರ್ತಿ ಬ್ಯಾಂಡೇಜ್ ಅಲ್ಲ ಮುಸುದು ಬ್ಯಾಂಡೇಜ್ ಎನ್ನ ಕಾರು ಬ್ಯಾಂಡೇಜ್ ಎಡ್ಡೆಡು ಪುಲೆ ಒಂದು ಬತ್ತ ಗಟ್ಟಾಗ ಬತ್ತ ನಮ್ಮೈತೆ ಘಾಟಿ ಸೆಕ್ಷನ್ ಬತ್ತ ಚಿಕ್ಕಮಂಗ್ಳೂರು ಹೋಯ ಮಲ್ತು ಗಾಯ್ಸ್ ನಮ್ಮ ಸಂದೀಪ್ ಶೆಟ್ರೆ ಬತ್ತ ಮುಂದೆ ಇತ್ತೇರು ಎಂಕಲಿಗೆ ಅದು ಬೆಳವ ಹಿಡಿದು ಚೂರು ಇದ್ರು ಬತ್ತದ ಲೆಫ್ಟ್ ಅಂತ ಇತ್ತೇರು ಮತ್ತು ಎಂಕಲ ತಿಕ್ಕಿರಲ್ಲ ಪಿರೋಡ್ ತೋಜನಿಗಲ್ಲಿ ಗಾಡಿ ಗಾಯ್ಸ್ ಎಂಕಲ್ ನಂಗೆ ಏನೋ ಸೋಲ ಮಾರೆ ಗಾಡಿದ ಕ್ಲಚ್ ಬೋಂಡು ತಾನೇ ಹಾಲ್ ಬತ್ತ ಎಂಕಲ್ ಅಲ್ಲ ಒಂದು ಹಾಲು ಮುಟ್ಟ ನಾನೇ ಕಡೆ ಕೈಕೊಂಡು
ಯಾರು ಬೆಂಗಳೂರು ಚಿಕ್ಕಮ್ಮ ಗಾಯ್ಸ್ ತುಳಿಯಂಕಲ್ನ ತುಳಸಿ ವೈದ್ಯಲು ಹಾಯ್ ಬಲ್ಲೆ ಮಗ ಹಾಯ್ ಬಲ್ಲೆ ಹಾಯ್ ಗಾಡಿ ಬರ್ತೀನಿ ಮಂಚಿನ ಅಯ್ಯ ನಾಸಿಗೆ ಅದೇ ಮದ್ಮೆ ಮದ್ಮೆ ರೇಗೆ ಅರೆ ಗಾಡಿಕ್ಕ ಗಾಯ್ಸ್ ಮೊಲೆ ಕುಡೋಜಿ ಮದ್ಮೆ ಅಲೆ ಆಯ್ತಾದಿದ್ದುಲೆ ಗಾಯ್ಸ್ ಪೀರಿಯಡ್ ಮದ್ಮೆ ಒಂದುಂಡು ಎಂಕಲ್ ನಮ್ಮದು ಬೇತನೆ ಒಂದುಂಡು ಬೇತನೆ ಒಂದು ಬನ್ನ ಗಾಡಿದಾರ ಮೆಕ್ಯಾನಿಕ್ ಬತ್ತೇರಿ ಮೆಕ್ಯಾನಿಕ್ ಬತ್ತ ತುಯ್ಯೇರಿ ಅವು ಆಯ್ತಾ ಒಂದು ಕಟ್ಟಾತನಿಗೆ ಒಂದು ರೋಡ್ ಬರ್ಕೊಂಡು ಕ್ಲಚ್ದ ಸೌಬೆ ಕಟ್ಟಾತಂಡು ಅವಿತ್ತಾರು ಆರ್ಲ ಪಾಪ ಫಂಕ್ಷನ್ ಪೋಪಿನಾರು ಬತ್ತ ತೂದು ಪೋಯಿನಾರು ಬತ್ತದ ಮಲ್ತು ಕೊರಪೇಂಡೇರು ತೂಕ ಏನ ಮಲ್ಪೇರಂದು ಆರು ಬರ್ಚಿ ಅಣ್ಣ ಅದು ಹಾಯ್ ಅವು ವಿಡಿಯೋ ಫೋಟೋ ಹತ್ತವು ಬನ್ ಒಟ್ಟಿಗೆ ನಂಜೆ ಯಾವ್ದುಂಟು ಸರಿ ನಮ್ಮ ಬೆದ್ದರದ ಕಮಲಾಪಿನ ಜಾಗ ಆಯ್ಷ ಅರಿಶಿನ ತೂದು ಹಯ್ಯ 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 ಅಂದ್ ಗೈಸಲ್ಲಿ ಏನಾಪುರ ಡೇರ್ ಕೊರ್ನಿ ನೀವು ಸೋಡಾ ಕಲ್ಲ ಉಡ ಡೇರ್ ಹತ್ತು ಅಂಡ ಅಲ್ಲಿಗೆ ಯಾನಂಜಿ 10 ಸಲ ಪನಿ ಬಕ್ಕ ಕಂತೋಲ್ಲ ಅಲ್ಲಿ ಕಂತಿನಲ್ಲ ಮೂಳ್ತಾರೆ ಬಂದು ಅದು ಗಾಯ್ಸ್ ಫೈನಲಿ ಆಂಡ್ ನಮ್ಮ ಗಾಡಿ ರಿಪೇರಿ ಅಲ್ತಡೆ ಮಲ್ತು ಕೊರಿಯರ್ ಆರು ಮಸ್ತ್ ಥ್ಯಾಂಕ್ಸ್ ಸರ್ ಎಕ್ಸಾಮ್ ಶಿವಾನಂದೇರು ಎಂಗಲಿಗೆ ಬೆತ್ತರದ ಶಿವಾನಂದೇರು ಭಾರಿ ಹೆಲ್ಪ್ ಆಯ್ಯಾರು ಆರ್ನ ಗ್ಯಾರೇಜ್ ಮಸ್ತ್ ಗಾಡಿ ಇತ್ತು ನಾಡೆಲ್ಲ ಬಿಡ್ತು ಅದೇ ಮದ್ಮೆ ಒಪ್ಪಿನಾರು ಸುರುಕ್ ನಮ್ಮಡಿ ಬರ್ತದೆ ನಮ್ಮ ಗಾಡಿ ತೂದು ಕೂಡ ಬೋದು ಮಕ್ಕ ಬತ್ತದು ಕೂಡ ಬೇರೆ ಮಲ್ತು ಕೊರಿಯರ್ ಮಸ್ತ್ ಥ್ಯಾಂಕ್ಸ್ ಶಿವಾನಂದೇರೆ ಸೊ ಗಾಯ್ಸ್ ಫೈನಲಿ ನಮ್ಮ ಮದ್ವೆ ಹೋದು ಐದು ಪಕ್ಕ ನಮ್ಮ ಮೇಡಮ್ ಸಂತೆ ಪೋಡಿತ್ತಂಡು ನಮ್ಮ ಶಿರೋದ ಸಂತೆ ಅಂಚ ನಮಕ್ ನೀರುಳ್ಳಿ ಕೆಲವು ಐಟಮ್ ಪೂರ ಕಂಡ್ರೆ ಇತ್ತಂಡು ಅಂಚ ಮೇಡಮ್ ಸಂತೆ ಪೋದು ನಮ್ಮ ಮೇಡಮ್ ಹತ್ತು ಯಾನ ಮೇಡಮ್ ಸಂತೆ ಪೋದು ಬತ್ತ ಅವೇ ನಮ್ಮ ಮದ್ಮೆ ಪೋದು ನೀವು ತುಯ್ಯಾರ ಆಲ್ರೆಡಿ ನಮ್ಮ ಗಾಡಿ ಕೈಕೊಂಡು ಅವು ಧಾನ್ಯ ದೇರ್ದಾಯ್ಟು ಒಲ್ಲ ಮಿಡ್ಲಡ್ ಪುನಃ ನಡು ರೋಡ್ ಎಲ್ಲ ಕೈ ಕೊಡ್ತುಜಿ ಹಾಲ್ದ ಪಿದ್ದೈಡೆ ಪುನಃ ಹಾಲ್ದ ಪಿದ್ದೈಡೆ ನಮಕ್ ಗಾಡಿ ಕೈ ಕೊರ್ನಿ ಬಾಕಿ ಎಂಕಲ್ ನ್ಯೂಟ್ರಲ್ ಮಲ್ತ ಎಂಚು ಮಾಮಿಲ ಅಡೆ ಪೋಯಿರು ಸಂದೀಪ್ ಅಣ್ಣ ನಡೆ ಪೋಯಿರು ಅವು ವೀಡಿಯೋ ನಿಂಗೆ ತೂದುಪ್ಪಾರು ಅಮ್ಮ ಪಂತೇರು ರೈಟ್ ಬಜಗೋಡಿ ಪೋಪೇರಂದು ಅವೇ ಅಮ್ಮ ಬಜಗೋಡಿ ಪೋಯರು ಅವೇ ಎಂಕಿಲ ಗಾಡಿ ಅಲ್ತಿಡು ಸಮಾನಗನೆ ಸಮಾದ ಬನ್ನಾಗ ಆಲ್ಮೋಸ್ಟ್ ಅವೇ 4 ಗಂಟೆ ಕರೀತದೆ ಇಂಕಲೆ ಬಾರ್ ಮೆಕ್ಯಾನಿಕ್ ಬಾರ್ ಅಂದ್ ನಾನು ಮೆನ್ಷನ್ ಮಲ್ತೆ ಯಾರನ್ನ ಬುಧರೂರ ನಮ್ಮ ಬೆದ್ರಾಡು
ಶಿವಾನಂದ್ ಬಂದು ಪುದರ್ ಕೇಂಡೆ ಪನ ಇಂಕಾರ ವೀಡಿಯೋ ಮಲ್ಪರ ಆಯ್ಚಿ ಪನ ಎನ್ನ ಮೊಬೈಲ್ ಚಾರ್ಜ್ ಇತ್ತಿಜಿ 10% ಖಾಲಿ ಚಾರ್ಜ್ ಇತ್ತೀನಿ ಯಾನ್ ಲಾಸ್ಟ್ ಮೂಮೆಂಟ್ಗೆ ಹಾಲ್ ಬೋದು ಬೊಕ್ಕ ಚಾರ್ಜ್ ದೀನಿ ಇಲ್ಲ ಬನ್ನಾಗ ಸೊ ಅಂಚದ ಇಂಕಾರ ವೀಡಿಯೋ ಮಲ್ಪರ ಆಯ್ತಿಜಿ ಆರ್ ಮಸ್ತ್ ಹೆಲ್ಪ್ಫುಲ್ ಆಯ್ರ ಎಂಕಲಿಗೆ ಪಾಪ ಅರೆ ಫಂಕ್ಷನ್ ಬೋರ್ ಇತ್ತಂಡು ಮದ್ಮೆಗೆ ಫಂಕ್ಷನ್ ಪೋಪಿನ ಹಿಡ್ದಮ್ ಕೂಡ ಬತ್ತದು ತೂದು ಪೋದು ಕೂಡ ಬತ್ತದು ಪನ ಆಯ್ತ ಪಾರ್ಟ್ಸ್ ಆಯ್ತಾ ಪನ ಏನಾಡು ಕ್ಲಚ್ ಬೋಂಡ ಆಯ್ತಾ ಒಂಜಿ ಕ್ಲಚ್ ಸಿಲಿಂಡರ್ ಬರ್ಪುಂಡು ಅವು ಸಿಲಿಂಡರ್ದ ಸೆಟ್ ಒಟ್ಟು ಬಾಡು ಸೊ ಅವು ನಮಗೆ ಕುಡ್ಲಾಡ್ದು ಆರ್ಡರ್ ಮಲ್ತಂಡ ಹಾಗೆ ಕುಡ್ಲಾಡ್ದು ಆರ್ಡರ್ ಮಲ್ತಾವ ಬರ್ತದೆ ನಮ್ಮ ಪಾಡ್ದು ಪೋಪಿನ ಅಂಚ ಇಚ್ಚಿ ನಮ್ಮ ಬೆದ್ದದಗುಲ ಅಂಡಾರ ಪಂಡಿದೆ ನಿಖಿಲ್ ಬೆದ್ದದಗುಲಿ ಆದಿತ್ತ ಏನು ಪಾಡ್ದು ಕೊರ್ತುವೆ ಗಾಡಿ ತೀತು ಬೋತು ಹೊರಡ ಅಂದ್ ಅಂಡ ಆಪುಜಿದೆ ನಮಗೆ ಶಿರುವ ಬರೋಡಿತ್ತದು ಸೊ ಇವಾಗ ಅಡಿಗೆ ಪಾಪ ಏನಲ್ಲ ಒಂಜಿ ಜುಗಾಡ್ ಮಲ್ತದು ಕವ್ಯಾರಂಜಿ ಜುಗಾಡ್ ಬರೋ ಮಲ್ತದು ಗಾಡಿ ಸಮಾಲ್ತು ಕೊರಿಯರ್ ನಮಗೆ ಮಸ್ತ್ ಥ್ಯಾಂಕ್ಸ್ ಯಾರಿಗೆ ಅವು ಹೆಂಗಿಲ್ವ ಯಾನ್ ಮದ್ಮೆದ ಆರ್ಡ್ ಉಪ್ಪಿನ ಜಾಸ್ತಿ ಹ್ಯಾಂಪಿದ ಇತ್ತೀನಿ ಒಂಜಿ ಹೆಂಗಲ್ನ ಭಯಂಕರ ಗಮ್ಮತ್ ಮದ್ಮೆ ಅಂಡ್ ಸೊ ಒಂದೇ ಗೈಸ್ ಐ ಹೋಪ್ ನಿಗಲಿಗೆ ನಮ್ಮ ವಿಡಿಯೋ ಇಷ್ಟ ಆದುಪ್ಪುಂದು ಎನ್ನುವ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲವ್ ಯು ಬಾಯ್ ಕಿಚ್ಚು ಕೊರ್ಲೆ ಓಕೆ ಗಾಯ್ಸ್ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಬೈ ಟೇಕ್ ಕೇರ್